ಆಲೆಪಟ್ರೆಂಡು ಆಲೆಪಟ್ರೆಂಡು ಎಸ್ ಓಕೆ ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲ್ಲ ಸ್ವಾಗತ. ಸೊ ಇದು ನಮ್ಮ ಊರದ ಜಾತ್ರೆ ನಂದಳಿಕೆದ ಅಂಚಿನೇ ನನ್ನ ಹಸ್ಬೆಂಡ್ನ ಬರ್ಡೇ. ಹ್ಯಾಪಿ ಬರ್ಡೇ. ಥ್ಯಾಂಕ್ ಯು. ಸೊ ಮಾತೆಲ್ಲ ಪ್ರೀತಿ ವಿಶ್ ಮಾಡ್ದಾರೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ನೀಟ್ಲಿಗೆ ಹ್ಯಾಪಿ ಬರ್ಡೇ. ಥ್ಯಾಂಕ್ ಯು ಮಾತಾಡಿಲ್ಲ. ಥ್ಯಾಂಕ್ ಯು. ಮುಖೇನ್ ಚೆಂಕ್ಲಾ ಜೋಕುಲ್ತಲಿ ಬಿದ್ದಾಡ್ದ. ಹಾಯ್ ಜಾತ್ರೆ ಬಿದ್ದಾಡ್ತೀನಿ ಜಾತ್ರೆಗೆ. ಹಾಯ್ ಗಹನ್ ಹಾಯ್ ಅತ್ತಿಗೆದುಲೆ ಹಾಯ್ ನಮ್ಮ ಸೀರೆ ಒಂಜಲಕ್ಕ ಏ ಲಿಂತಾರೆ ಯಾವ ಹಾಯ್ ಬನ್ ಸೊ ಫಿದಾಡ್ಗ ಹಾಂ ಪಡ ಇದ್ದಾನೆ ಶೋಕೊಂಡು ಚೌಲಾಕ್ ತೋಚು ಈ ಸೀರೆಗೆ ಲಾಯ್ಕ್ ತೋಚು ಈ ಸಾರಿಗೆ ಲಾಯ್ಕ್ ತೋಚು ಹೆಂಗೆ కొంచెం ಕುಜಲ್ ಬರ್ಚೋಡು ಏತು ಕುಜಲ್ ಬರ್ಚಿಂಡಲ್ಲ ಸಮಾಧಾನನೇ ಲಿಂತು ಚೂರು ಬ್ಯಾಕ್ ನಾಚಿಕೆ ಬಿಚ್ಚತ್ತ ಅಂದ ಮೇಕಿಮೆ ಏನ ಕಿಪ್ಪು ఏం కొంచెం అయిలో ఉన్నారు పాటలు ఇంక నేర్పారా మీరు అవు గాడి బంద ఇది తిక్కట్టు టైటా అయితే ಒಟ್ಟೆ ಎಲ್ಲಿಯತ ಎಲ್ಲ ಕೈತ ಬಿರೇಲೆ ಮುಂದೆ ಏನು ತಿಕ್ಕೋಡಾದ ಒಂದು ಗಂಟೆ ಒಟ್ಟೆ ಮಲ್ಲ ಆತನ ಇಲ್ಲಿ ಆತನ ವೇನ್ ಚಂಚ ಈ ಮುರಳಿ ಪೂರ ಪಾರ್ದಾರ ಬಚಾವ್ ಎಂಚಲ ನಾನು ಚೂರು ಐಲಂಡ್ ಮಾಡುವೆ ಕಪ್ ತೋಜನ ಹ್ಯಾಡ್ ಇಂಚನೆ ಪಡ ಒಬ್ಬ ಸಿಕ್ಕೆ ಪುಣುಂದಿ ಅನ್ಕ ಯಾನ್ ಲೈಕ್ ಕ್ಲಿಪ್ ಮಾಡಿಗೆ ಮಿತ್ ಪಡಲ್ಲ ಇದು ಏನು ಮಿತ್ ಮಾಡಿ ನಂಗೆ ಅರ್ಥ ಇಲ್ಲ ಇಂಚ ಮಿತ್ ಮಾಡು ಕುಜಲ್ ಇಂಚ ಪಾಡು ಹೋಗ್ತೀನಿ ಇದ್ದರು ಇರೋದು ಎಕ್ಸ್ಟ್ರಾ ಕ್ಲಿಪ್ ಉಂಡು ಈಗ ಕೋಡಿನ ಕ್ಲಿಪ್ ಯಾವತ್ತ ಹೋಗುತ್ತೆ ಮಾರೆ ನೆಟ್ ಬ್ಯಾಗ್ ಅವತ್ತು ಇಂಚ ಚಿಮ್ಟೆದ ಅಂದ ಉಂದಾ ಅಲ್ಲ ಏನು ಮಿತ್ ಕಟ್ಟಿರತ್ತೆ ಅಂದೆ ಮುಕ್ಕ ಮೈಯಾಗ ಬಾಜನ ಬರೋದಕ್ಕೆ ನಾನು ಅವಳು 20 ರೂಪಾಯಿ ತಿಕ್ಕೊಂಡದ್ದು ತೊಂದು ಕುಡ್ನಿ ₹20 ಸಣ್ಣ ತಿರ್ಕೊಂಡು ಅದು ಕುಡ್ಸೋತಿಜ್ಜಿ ಮೇಲಿ ಆಲೆಪಟ್ರೆಂಡು ಎಸ್ ಅಣ್ಣ ಬರ್ಪ ಸುರೂಕು ನಮಕ್ ಉಂಡತೆ ಅಲ್ಪ ಮುಜಲೊಟ್ಟು ಪರೆಂಡು ಮುಜಲೊಟ್ಟುಡು ದಾದ ಬಂಡ ದಾದೆ ದಾದೆ ಜಾತ್ರೆ ಅಲ್ತು ಮೆರವಣಿಗೆ ಬತ್ತು ಸ್ಟಾರ್ಟ್ ಆಗಿದೆ ಐದು ಇತ್ತೆ ಐದು ಮುಪ್ಪೋದು ಐದು ದಾದ ಕೊರ್ರೆಂಡು ಅವಳು ಏರು ನಮಕ ಇಂತ ಕೊರ್ಪೇರು ಲಿಂಬೆ ಲಿಂಬೆ ಸಕ್ಕರೆ ಆಯ್ತು ಪರಕೆ ನಾವು ಪರಕೆ ಅಂತ ಕೊರ್ಪೇರು ಇಂತೆ ಸೊ ಕುಂದೇರು ಪೋಯಿನಮ್ಮ ಏ ಮಿಂಟು ಅಂಗಿ ಪುಷತ್ತ ಅಂಗಿ ಪುಷತ್ತಯ್ಯ ಅಂದ ಏರ್ದೆದ್ ಕೊಡ್ನಿ ಅಣ್ಣ ಗರ್ಪನ ಗಾನನ್ನಾಗ ಒಳ್ಳೆಯ ಲಾಯ್ಕ್ ತೋಜುಂಡಿಯಾ ಗಾನ ಗಾನ ಮನಿ ಪಂದೆ ಅವಳು ಕುಲ್ಲೋಡು ಮನಿ ಪಂದೆ ಕುಲ್ಲೋಡು ಅವಳು ಕೇಂಡತ ಮಿಂಟುಲ ಚಿಂಟುಲ ಓಡಿಗ್ಲ ಪೋರೆ ಗಾಯಲ್ಲ ಗಹಲ್ಲ ಓಡಿಗ್ಲ ಪೋರೆ ಅಲ್ಲಿ ಅವಳು ಚಾರಡು ಕುಲ್ಲ ಲಕ್ಕೆರೆ ಬಲ್ಲಿ ಐಟೆ ಲಕ್ಕೆರೆ ಬಲ್ಲಿ ಅಲೆ ಬರನ್ ಅಲೆ ಎಂತ ಕೊರ್ಪ ಜನೋಲ ಉರಿ ಬ್ರಹ್ಮ ಮೂಲಸ್ಥಾನ ತುಲೆ ಕಿದಿಂಜ ಮೂಲಸ್ಥಾನ ಮುಜಲಟ್ಟು ಉರಿ ಬ್ರಹ್ಮ ಮೂಲಸ್ಥಾನ ಪೋಲಿ ನಿತ್ತ ಅವಳು ಮಾಮ ಪಾಡಿ
ಆಯ್ತಾ ಪೋಲಿ ನಿಂತು ಮುಂಜುಲುಟ್ಟು ಪನ್ಪಿನ ಒಂಜಿ ಆದಿ ಕೆಲವರಿಗೆ ಗೊತ್ತುಪ್ಪುಂಡು ಜಾಸ್ತಿ ಅದು ಕೆಲವರಿಗೆ ಗೊತ್ತುಜಿ. ಸೊ ಮುಲ್ಪ ಒಂಜಿ ದೇವಸ್ಥಾನ ಉಂಡು ಉರಿ ಬ್ರಹ್ಮನ. ಸೊ ಮುಲ್ಪ ನಿಜವಾದ ನಂದಳಿಕೆ ದೇವಸ್ಥಾನದ ಜಾತ್ರೆ ಅನ್ನಗ ಸುರೂಕಾದಿ ಇಡೆ ಬತ್ತದು ಮುಲ್ಪ ಸಕ್ಕರೆ ಲಿಂಬೆ ಪೂರ ಕೊರ್ಪೇರು ಪರಕೆದ ರೀತಿ ಇಟ್ಟು ಕೊರ್ಪೇರು. ಸೊ ಒಂಚ ಮುಲ್ಪ ಲಿಂಬೆ ಸರ್ಬತ್ತು ಕಾಂಡೆ ಒಂಜಿ ಪ್ರಸಾದ ಅಂದೆ ಬನೊಲಿ ತೀರ್ಥ ಅಂದೆ ಬನೊಲಿ. ಗಂಟೆ 8:30 ರೀಚ್ ಆಯ ಮುಲ್ಪ ಆಲ್ರೆಡಿ ಮಸ್ತ್ ರಶ್ ಉಂಡು. ನಮಸ್ಕಾರ. ಕಾಣಿತ್ತೆ ಫಸ್ಟ್ ಉಲಾಯ್ ಪೋದು ಇತ್ತನೆ ರಶ್ ಉಂಡು ಮಾರ್ಯಾರೆ. ಹಾಂ ಅವು ನೀರು ಮಲ್ಪೇರ ಮಜ್ಜಿಗೆ ಸೇವೆದ ಕೌಂಟ್ರ್ ತುಲೆ. ಸೊ ಮೂಲು ನಮ್ಮ ಜಾಗ ಇಲ್ಲಿ ಮಜ್ಜಿಗೆ ಸೇವೆ ತುಲೆ ಎಂದು ಪೂರ ಒಣಸಿದ ಇತ್ತ ಖಾಲಿ ಉಂಡು. ನಾನು ಒಂತೆ ಬರ್ತಾಕ ಶುರುವಾಪುಂಡು ಅಂದವೇ ನೆಟ್ಟು ದೀಕಕ್ಕ ಉಲಾಯಿ ದೀದು ಬಿಡ್ಕ ಈಜಿನ ತಕ್ಲು ಗೇಟ್ ಓಪನ್ ಅಲ್ಪನಾಗಂದು ಆಪುಂಡು ಅವಂಚೇನೆ ಬೇ ಸುರುಕಾದ ನಮ್ಮ ಫಸ್ಟಿಗೆ ದೇವಸ್ಥಾನದಲ್ಲಿ ಪೋಪ 5 ಬೊಕ್ಕ ಟೈಮ್ ಇಜ್ಜಿ ತಿಕ್ ಪೋರೆಂಕ್ಲಿಗೆ ಈಗ ಸುರುಕ್ಕೆ ನಮ್ಮ ದೇವಸ್ಥಾನದಲ್ಲಿ ಪೋದು ಮಲ್ಲಿಗೆಗೆ ತೊಂಡ ಚೆಂಡಿಗೆ 100 ರೂಪಾಯಿ. ಚೆಂಡ ಆತ ಅರ್ಧ ಚೆಂಡಾತ ಚೆಂಡ ಅರ್ಧ ಚೆಂಡು ಅವು ಒಂದು ಬಡ್ಕಳ ಚೆಂಡಿಗೆ 100 ರೂಪಾಯಿ. ಹಾಂ ಏರ್ಲ ಬೈಜೀರಿ ಎಂಗುಲೆ ಸುರುಕ್ಕೆ ಬರ್ತೀನಿ ಮಡ ಬಾಕಿ ದಾಖಲು ಉಲ್ಲೇರು ಸಂತೆ ದಾಖಲು ಬರಾತನ ಇಂದಕ್ಕಂದು ದಾನೆ ಜಾರು ನಿಂಚ ಇರಾದ ಸೂರ್ಯ ಎದುರು ಬಡ್ಲಿಗೆ ಅಬ್ಬಾ ದೇವ ನನ್ನ ಟೈಮ್ ಈಜಿ ಗೈಸ್ ಆಂಡ ವಿಡಿಯೋ ಕಂಟಿನ್ಯೂ ಮಲ್ಪ ಈಜಿಂದ ಈ ವ್ಲಾಗ್ ಪಯ್ಯಾಗ ಆಂಡ ಕಂಟಿನ್ಯೂ ಮಲ್ಪ ವಿಡಿಯೋಗ್ರಾಫರ್ ಉಲ್ಲೇರು ನಮ್ಮ ಅಂಡ ತೂಕ ಅರಕ್ಲಿ ಇಂಗ್ಲ ಬರಿಯೇ ಬರ್ಬುಜಿರತ್ತ ಓಕೆ ಹುಯ್ ನಂದಳಿಕೆ ದೇವಸ್ಥಾನ ಬಾರಿ ಪೊರ್ಲುಡು ಅಲಂಕಾರ ಮಂದೇರು. ಸೊ ನಮ್ಮ ದೇವರ ದರ್ಶನ ಪುರ ಆದ ಮುಲ್ಪ ಅಲ್ಲೆಕ್ಕೆ ರೆಡಿ ಮಲ್ತೊಂದುಲ್ಲೇರು ನಮ್ಮ ಗುರುದುರ್ಗ ಮಿತ್ರ ಮಂಡಳಿದ ಜವನೇರು ಮಾತಿರಲ್ಲ. ಸೊ ಲೇಡೀಸ್ ನಕಲು ಕೊರಿಯಾರೆ ಜೆಂಟ್ಸ್ ನಕಲು ಅಲ್ಲೇ ಮಲ್ಪರೆ. ಪ್ರತಿ ವರ್ಷಲ ನಮ್ಮ ಗುರುದುರ್ಗ ಮಿತ್ರ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಈ ಒಂಜಿ ಮಜ್ಜಿಗೆ ಸೇವೆ ಮಲ್ತೊಂದುಲ್ಲೇರು. ಪ್ರತಿ ವರ್ಷಲ ನಮನೆ ಈ ಮುಲ್ಪ ಮಜ್ಜಿಗೆ ಸೇವೆದ ಒಂಜಿ ಸೇವೆನ ಮಲ್ತೊಂದುಲ್ಲ. ಓಕೆ ಸುರುಕಾದ ಒಂದು ಸ್ವಲ್ಪ ಸುರುಕಾದ ಒಂದು ಗಾನಗ್ಲ ಒಂದು ಕನವ ಕನ ಸುರುಕಾದ ಹೆಂಗೆ ತಿಂಡಿ ತಿಂದ್ರೆ ಬಂದಿಲ್ಲ ಆಯ್ಗ ಆಯ್ಗ ಹಾಂ ಅಪ್ಪಣ ಎಲ್ಲಿ ಅಪ್ಪಣಿ ಇರೇಕೊಡ್ರೆ ನಾವು ಶಾಲ್ ಪಾಡ್ ಅಂಚ ತಿಂಚ ಹಿಂಗೆ ಅಂಚ ಎಸ್ ತಗ ಹೇಗ ಆಮೇಲೆ ತಗ ಆಂಡ ಆಯ್ಗೊಂದು ನೋಡಿ ಮಿಂಟು ಬರ್ಚಾ. ನಂದಳಿಕೆ ದೇವಸ್ಥಾನದ ತಿಂಡಿದ ವ್ಯವಸ್ಥೆ ಇತ್ತು ಅವು ಸ್ವಯಂ ಸೇವಕರಿಗೆ ಮಾತ್ರ ಸೇವೆ ಮಲ್ಪಿರತ್ತೆ. ಸೊ ಸಂಘ ಸಂಸ್ಥೆಲೆಗ್ ಅಕಲ್ನ ಸೇವೆ ಕೊಡ್ಪಿರತ್ತೆ ಬಣ್ಣ ಇತ್ತೆ ಮಜ್ಜಿಗೆ ಪಟ್ಟಣಕ್ಲೆಗ್ ಅತ್ತು ಅಲ್ಪ ಒಣಸ್ದ ಸಿಸ್ಟಮ್ ಪುರ ಉಣ್ಣತೆ ಇಟ್ಟು ಬಲಸನಕ್ಲೆ ಪುರ ಉಣ್ಣತೆ. ಸೊ ಅಕ್ಲೆಗೆ ತಿಂಡಿದ ವ್ಯವಸ್ಥೆ ಇತ್ತು. ಸೊ ಮುಲ್ಪ ಕೊಜಪುರ ಬೈದು ನಾಲೆ ಮಲ್ಪರೆ. ಸೊ ನಮ್ಮ ಕ್ವಿಕ್ಕಾದ ನಮ್ಮ ಅನ್ನ ಛತ್ರಗೆ ಬೋದು ಬರ್ಕ. ಸೊ ತುಲೆ ಮಲ್ಲ ಬಾಣ್ಲೆ ಇಡು
ನಮ್ಮ ಅನ್ನಛತ್ರ ರೆಡಿ ಆತನ ನುಪ್ಪು ಸಾರಾಡು ಪಾಯಸಾಡು ಎಂಗ್ಲು ಒಂಜಿ ರೌಂಡ್ ಅಲೆ ಕುರ್ದು ಉಂದುದೀನಿ ಪಿರೊಂಜಿ ಅಲೆಕ್ ಎಂಕುಲು ಏಲರೇಕ್ ಬೈದ ಏಲರೇಕ್ ಏಲರೇಕ್ ಬೈಜಾರ ಅಂದ್ ಪಾಂಡಿಚೇರಿ ಏಲರೇಕ್ ಬೈದಿನ ಉಲೈ ಹೋಯಾರಾ ಉಲೈ ಹೋಯಾರಾ ಅತಿ ಇಡೇಗೆ ದೇವಸ್ಥಾನ ಆರದರ್ಶಿ ಬರ್ತಿರುತ್ತೆ ಕಾರ್ಯದರ್ಶಿ ಕಾರ್ಯದರ್ಶಿ ದಾನೆ ಟೈಮ್ ಒಂದು ಓಡಿ పోతుడు ఆన్లైన్ దానా ఆన్లైన్ దానా వైట్ బ్లౌజ్ ఓ అవేంచా ಮಸ್ತ್ ಬಣ್ಣ ಜಾಸ್ತಿ ಮಧ್ಯಾಹ್ನ ಅರ್ಧರೆತ ಪೊರ್ತು ಸೊ ಅಲೆ ಪಟ್ಟದ ಕಲ್ಲರ್ ಎಂಚಾತುಂಟುಲೆ ಅಂಡಲ ಮನಸ್ಸು ಖುಷಿಂಡು ಸೇವೆ ಮಲ್ತಿನ ಒಂದಿಜಿ ಖುಷಿಂಡು ಫ್ರೆಶ್ ಫ್ರೆಶ್ ಅಲೆಗಾಲಿ ಒಂದೇ ಬರ್ಪುಲ ಕೆಜ್ಜಿ ಗಂಟೆ ಆತನ ಹಾಜರಿ ಸೊ ಒಂಚೂರು ಸಂತೆ ತಿರುಗಿದು ನಮ್ಮ ಸೀದಾ ಇಲ್ಲಾಗ ಬತ್ತ ಸುಸ್ತಾತನ ಮಸ್ತ್ ರಿಟರ್ನ್ ಬರ್ರೇತನು ಬಟ್ ನಮ್ಮ ಹಾಜರು ಮಿಂಟ ಮೂಲೆ ಎತ್ತತೆ ನನ್ನ ರಿಟರ್ನ್ ಬರ್ಪುಲ ಕೆಜ್ಜಿ ಓಕೆ ಸೀದಾ ಇತ್ತು ಇಲ್ಲಾಗ ಬತ್ತ ಗಂಟೆ ಆತನ ಕಾಲ್ಕೊಮ್ಮೆ ಏಳು ನಾನೈತೆ ಅಡುಗೆ ಅವಳು ಸೊ ಪಾಪ ಅತ್ತಿಗೆ ಚಿಕನ್ಗೆ ತೊಂದೇರು ಸೊ ಇನಿ ಮೂಲೆ ತೋಚ ಅಂಜ ಸೊ ಗಂಟೆ ಆತನ ಏಲತ್ತೆ ಸೊ ಏನ ಪುರಗೆ ತೊಂಡೆ ಬಂದು ಸಂತೆ ಹಿಡಿದು ಜಸ್ಟ್ ಕುಕ್ಕರ್ ಬಂಪೆ ಒಂದು ರಡ್ಡು ಒಂದು ಏನೇ ಗೊತ್ತು ನಿಂಗೆ ಸುಮಾರು ಇಷ್ಟ ಒಂದು ರಡ್ಡೆ ಒಂದು ಬಣ್ಣ ನಮ್ಮೈತೆ ಪೊಗ್ಗುನ ಸೈಡ್ ಉಲಾಯಿಡು ಕಿಚನ್ದ ಸೈಡ್ ಒಂಜಿ ಗೋಡೆ ಪುರ ಇಂಟೀರಿಯರ್ ಒಂಜಿ ಮಲ್ತಂಡ ನಿಂಗೆ ಬೋರ್ಡ್ ಹಾಕೋದು ಅದೇ ತೊಂಡೆ ಪಿರೊಂಜಿ ಗೋಡಿ ಇತ್ತು ಇತ್ತೆ ನನ್ನ ಹಸ್ಬೆಂಡ್ ಮಸ್ಕ ಬರೋದಿಲ್ಲೇ ಆಕಿ ಅವೇ ಆರ್ಕನ ಪೂಜೆರು ಅರೆಗೆ ಬಂಡ ಒಂದು ಆಂಜು ನಕ್ಲೆ ದಾಲ ಬುರ್ದು ಬಾಡ್ತಿತ್ತು ಕೊಂಜು ನಕ್ಲೆ ಮಾತ್ರ ಇಲ್ಲದ ಪುರ ಅಂಚ ಇನ್ನೊಂದಿಗೆ ತೊಂಡೆ ಸೀಟ್ ಔಟು ಬಾಡ್ರೆ ನಿಂಗೆ ಇಷ್ಟ ಅಂದೆ ಅಲ್ಲಿ ಕೇಸ್ ಕೊಡಿ ಗೊತ್ತಿಲ್ಲ ನಡ್ಡೆಕ್ಕೆ ನೂತ ಇರುವ ಒಂದು ಒಂಜಕ್ಕೆ ನೂತಿರುವ ನೀನು ಗೊತ್ತಚ್ಚಿ ಅಂದು ಒಂಜಕ್ಕೆ ನೂತ ಇರುವ ಕೊರಿಗೆ ಆಂಡ ಇಂಕ ಟೋಟಲ್ ಇದು 300 ರೂಪಾಯಿಗೆ ಹಾಕಿ ಕೊರಿಗೆ ಒಂಜಿ ಖಾಲಿ ಬಳ್ಳಿದನ ಅಂಚ ರೇಟ್ ಅಕ್ಕ 5 ಬೊಕ್ಕಂತೆ ಒಂಜಿ ಬ್ಯಾಗ್ 100 ರೂಪಾಯಿ ಇಂಚ ಪತ್ತೊಂಪಿನ ಸಿಂಪಲ್ ಅಲ್ಲಿ
ಬೊಕ್ಕೊಂಜಿ ಗೊತ್ತನೆ ಒಂದು ಅಣ್ಣಲ್ಲ ಹೆಂಗೆ ಬೇಜಾರಿಜ್ಜಿದೆ ತೊಂದಿನ ಒಂದು ಅಂಡ ಶಾರ್ಟ್ ಟಾಪ್ ಒಂದು ಅಂಡಲ ಬೇಜಾರಿಜ್ಜಿ 100 ರೂಪಾಯಿಗೆ ನೋಡೋದೊಂದು ಫಿಟ್ ಮಕ್ಕಳು ಶೋಪ್ ತೋಜು ಜೀನ್ಸ್ ಪೂರ 100 ರೂಪಾಯಿ ಗೊಂಜಿ 100 ರೂಪಾಯಿ ಗೊಂಜಿ ಈ ಶೇಪ್ ಹಾಂ ಯಾರು ಮುಂದೆ ಗಡಿ ಗಡಿ 100 ರೂಪಾಯಿದ ಬೊಕ್ಕೊಂಜಿಗೆ ತೊಂಡೆ ಒಂದು ನೆಕ್ 50 ರೂಪಾಯಿ ಅವ ಎಂದು ಹೆಂಗೆ ಆಪೂಜಿ ಮಾರಲಿ ಸತ್ಯ ಅವು ಏನೋ ಹೆಂಗೆ ಡೌಟು ಅಕ್ಕುಲು ಇಲ್ಲಿಲ್ಲದ ಕೇಂದ್ರ ಬರ್ತೀರತ್ತ ಹಾಂ ನೀವು ಹೆಂಗೆ ಒಬ್ಬ ಸ್ಟಿಚ್ದು ನಾವು ಗೊತ್ತಾಡ ಒಂದು ಇಲ್ಲಲ್ಲಿಲ್ಲ ಕೇಂದ್ರ ಬರ್ತಿರ್ತದೆ 50 ರೂಪಾಯಿದ ಟಾಪ್ 50 ರೂಪಾಯಿದ ಟಾಪ್ ಒಂದು ಮಾರುವೇದೆ ಎನ್ನ ಅನಿಸಿಕೆ ಎಂಚ ಮನ್ಪುಡು ಹಿಂಗೆ ಡೌಟು ಅವೇನೋ ಗೊತ್ತು ಅಕ್ಕುಲು ಎಡ್ಡೆಡ್ ಆಯ್ತು ಇಂದು ಪರ ಪಾಡ್ದು ಹಾಂ ನೆಕ್ ದಲ ಪೊಸತ್ತು ದಲಕ ಏನಾನ ಪಾಡು ಇಟ್ಟು ಉಂಟು ವಾಶ್ ಮಾಡ್ದು ಕೂರ್ಪಿದ್ದೀನಿ ಒಂದು ತುಳಿ ಈತೆ ಸಪುರ ಹೆಂಗೆ ಹಾಕುಜಿದು ಇದು ಸ್ಟಿಚ್ಚೋಲ ಗಿಚ್ಚೋಡಾವು ಸ್ಟಿಚ್ ಗಿಚ್ಚಂಡಲ್ಲ ಹೆಂಗೆ ಬರಂದು ಹಾಂ 50 ರೂಪಾಯಿ ಅನ್ನ 50 ರೂಪಾಯಿಗೆ ಟಾಪ್ ಒಂದು ಒಂಜಿ ಟಾಪು ಅವೆ 50 ರೂಪಾಯಿ ಟಾಪ್ ಆಂಡ ಒಂದು ಉಂಡತ್ತ ಒಲ್ತನ ಅದು ಮಲ್ಲಕ್ಲ ಇಲ್ಲದ ಬ್ರ್ಯಾಂಡೆಡ್ ಟಾಪ್ ಒಂದು ಬ್ರ್ಯಾಂಡೆಡ್ ಟಾಪ್ ಒಂದು ಬ್ಲ್ಯಾಕ್ ಅದ ಪಾಡು ತೋಜೋಡು ಹಾಂ ಒಂದು ಲಾಯ್ಕೊಂಡು ನೆಂತೊಂದು ಸ್ಟಿಚ್ ಗಿಚ್ಚೋಡವು ಒಂದು ಮಾತ್ರ ಹಿಂಗೆ ಬಲಿಸು ಬರ್ತದೆ ತೊಂದರೆ ಒಂದು ಒಂಜಿ ನಾಟಕಕ್ಕೋಸ್ಕರ ಒಂದು 50 ರೂಪಾಯಿ ಅದೇ ತೊನ್ನಿ ಒಂಜಿ ನಾಟಕಕ್ಕಂದ್ರೆ ಹೆಡ್ಡೆಂಡ ಚೆಕ್ ಹಾಂ ಇಂತೊಂದು ದೂಲ ಸತ್ಯ ಏರ ಯೂಸ್ ಮಾಡ್ದು ಕೊಡ್ತೀನ ಒಂಜಿ ದಿನ 50 ರೂಪಾಯಿಗೆ ಒಂಜಿ ದಿನ ಪಾಡೋಡು ಮಾರ ಬಾಡಿಗೆ ಗಂತಿಲ್ಲ ಕಾಪು 50 ರೂಪಾಯಿಗೆ ಇದು ಸ್ಟಿಚ್ ಗಿಚ್ಚದ್ ಪಾಡೋಡು ಮಗ್ಲ ಕೆಲವರು ಉಂಡತಿ 4 ಲಾಸ್ಟಿಗೆ 50 ರೂಪಾಯಿಗೆ ಒಂಜತ್ತು 100 ರೂಪಾಯಿಗೆ 5 ಲಾಸ್ಟಿಗೆ ಹೆಚ್ಚಿನ ಮಲ್ಲಿ ಅದು ಗೊತ್ತುಂಟು ನಮ್ಮ ಕುಡಲ್ಲ ಆಸೆ ಸೋಪು ಉಂಡ ತೂಯರೆ ಹತ್ತು ಬೊಕ್ಕೊಂಡತ್ತ ಆನೆ ಒಂಜಿ ಹತ್ತು ಉಡ್ದೆ ತೊಂದಿಜ ಅವು ಒಂಜಿ ದಿನ ಎಲ್ಲ ಬಾರ್ದಿಜ 50 ರೂಪಾಯಿದ ಒಂಜಿ ಮರ್ಲಿ ಸತ್ಯ ಅತ್ತಿಗೆ ತೊಂಡೇರು ರೆಡ್ ಐಟ್ ಒಂಜಿ ಕೈಟ್ ಸ್ಟಿಚ್ ಒಂದು ರೆಡ್ ಕಲರ್ದು 3000 ಬುಡ್ತೆ ಬರ್ತೇರು ಯಾಲ ಬುಡ್ದು ಬರ್ಪಿನ ಜೆತ್ತೊಂದು ಆತನ ಕಾಸು ಕೊಡ್ದು ಆತನ ಬೊಕ್ಕದ ಅಲ್ಬೋದು ಕಾಸು ಬಿರ ಹೋಗ್ತಾನೆ ಅದು ಕೊರೆ ಜನ್ಮ ಕಾಸು ಬಿರ ಹಂಚ ಇದು ಗೆತ್ತೊಂಡು ಐಟಮ್ ಒಂದು ಲಾಯ್ಕೊಂಡೆ ಇಷ್ಟ ಶೂಪು ಹಂಚ ಬತ್ತೊಂದು ಕೊರೆ ಫೋನಾಗ ಹೊಕ್ಕಡೆ ಆ ಬ್ಯಾಗನ್ನು ಪರ್ಕಟ್ ಬ್ಯಾಗನ್ನು ಮಾಡಿ ಹೋಗಿ ಕಾಪು ಕೆಲವ್ದ ಐಟಮ್ ಗೆತ್ತೊಂಡ ಸಮಾಧಾನ ಆಪುಂಡು ಸಂತೆಡೆ ಆಡು ಅದೇ ನಮಕೊಂದು ಇಷ್ಟಪತ್ತಿನ ಐಟಮ್ ಗೆತ್ತೊಂಡ ಒಂದ್ಸಲ ಸಮಾಧಾನ ಕೆಲವು ಐಟಮ್ ಅಯ್ಯೋ ಎಂಕ ಅವೈತೆ ಆ 2 ಟಾಪ್ ಎಂಕ ಮನಸ್ಸಲ್ಲಿ ಕೊರೆಯೊಂದುಂಡು ಗೆತ್ತೊಂಡೆನಾ ಯಾನೊಂದು ಗೆತ್ತೊಂಡೆನಾ ಅಂದ್ರೆ ಏ ಬುಚ್ಚಿ ಓಹೋ ಓಕೆ ಹಾಂ ತುಕ ಕೊರ್ಗೆ ಓಕೆ ಗಂಟೆ ಆತನ ಎದ್ದು ಗೊತ್ತುಂಡೆ ಮಿಂಟು ಊರಿ ಒರ್ಮರೆ ಆತನ ಗಂಟೆ ಸೊ ಅತ್ತಿಗೆ ಬಲಸೊಂದಿಲ್ಲ ತೋಜುಂಡಯ್ಯೆ ಬಲಸೊಂದಿಲ್ಲ ಓಕೆ ಜಿತ್ತನವ್ವ ಲೋಕಪೋಪನ ದೇವರಿಗೆ ಆತು ಸುಸ್ತಾತನ ಆಂಡಲ ಆಯ್ತ ಇಡೀಟ್ ಚಾ ಕಜಿಪ್ಪು ನುಪ್ಪು ಪೂರ ಆದಾಂಡ್ ಅಂಚೆನೆ ಸುಮಾರು ಜನ ಸಬ್ಸ್ಕ್ರೈಬರ್ ತೆಗೆದಿತ್ತೇರು ಏತು ಖುಷಿ ಅನ್ಬಂಡ ಸೊ ಎಂಕ್ಲ ಫ್ಯಾಮಿಲಿ ಎನ್ನ ಹಸ್ಬೆಂಡ್ ನಾಡು ಬಾಲ್ಯಾಡು ಅತ್ತಿಗೆ ನಾಡು ಸೊ ಮಾತ ಬತ್ತದು ಎಂಕಲ ಕೈತಲ್ ಬತ್ತದು ಪಾತೇರಿ ಕೆಲವರೇನು ಹೋಗ್ತಾನೆ ಎಂಕ್ಲೇನು ನಾಡೋದೇ ಬರೋದಿತ್ತೇರು ಸೊ ಅಂಚ ಖುಷಿ ಅಂಡ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ನಿಕ್ಲ ಪ್ರೀತಿ ಆಶೀರ್ವಾದ ಪೂರ ಇಪ್ಪಟ್ಟು ಅತ್ತಿಗೆನಲ್ಲ ಅವೇ ಪೊಡಿ ಅತ್ತಿಗೆನ ಪೊಡಿ ಚಿಕನ್ ಸುಕ್ಕದ ಪೊಡಿ ಮಾರ ಪೊಡಿ
ದೆತ್ತೊಲ್ಲೆ ಮಾತೆಲ್ಲ ಅಡಿಗೆ ಅಲ್ಪಲೆ ಪಲ್ಲೆ ಏನು ಚಾಪುಂಡು ದೆತ್ತೊಲ್ಲೆ ಐನ 4 ಜನ ಓಕೆ ಅರ್ನ ಚಿಕನ್ ಸುಕ್ಕದ ಪೊಡಿ ಇನಿ ಮಲ್ತೇರೋ ಪುಳಿ ಮುಂಚೆ ಮಲ್ತೀನಿ ನಿಜವಾದ ಏತು ಶೋಕ್ ಅನ್ಗೋತುಂಡೆ ದೆತೊಲ್ಲೆ ದೆತ್ತೊಂದು ನಿಕ್ಲು ಟ್ರೈ ಮಾಡ್ತದ್ದು ಪಲ್ಲೆ ಏನು ಚಾತನ್ ಬಾರ್ದು ಸೊ ಮುಲ್ಪ ಡಿಸ್ಪ್ಲೇ ನಂಬರ್ ಬಾಡ್ವೆ ಸೊ ಇಂಥ ಬ್ಲಾಗ್ ಇಷ್ಟ ಅನ್ನೋದು ಲೈಕ್ ಕೊರ್ಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ